ಎಂಚೊಲ್ಲರು? ಹಾ, ಎಂಚೊಲ್ಲರು? ಇಲ್ಲ, ಬ್ರಾಸ ಬರ್ಪರಿ ಬರ್ಪರ್ನ ನಾಲ್ವರೆಕ್ ಬಲಿ. ಬಯ್ಯಾಡ ಕಾಂಡೆನ? ಕಾಂಡೆ ನಾಲ್ವರೆಕ್. ಅಂಚ ಆರ್ ಇನಿ ರಾತ್ರಿ ಡೈಪಾಡ್ ಮೀದ್ ಗುಲ್ಬೆರ್ಗೆತ. ಅರಿತ ಇನಿ ಜೆಪ್ಪು ಜೇರ್ತುಲ್ಲೆ. ಇನಿ ಆರೆಗ್ ನಿದ್ರೆ ಇಜ್ಜಿ ರಾತ್ರೆ. ಎಲ್ಲ ಟೂರು ಬಾರತ್ತ. ಕುಜಲ್ದುಲೆ. ಅವು ರಡ್ಡ್ ಜೊಟ್ಟು ಕಟ್ಟಡಿ, ಅಂಚಿರ್ದು ಒಂಜಿ, ಇಂಚಿರ್ದು ಒಂಜಿ. ಹಾ, ಮ ಕಟ್ಟಿಗೆ. ಪಕ್ಕ ಬೊಟ್ಟಿಯ ಅಡಾಪುನ. ಎರಡು ಜೊಟ್ಟು, ಮಾಮಿನ ಎರಡು ಜೊಟ್ಟು. ಡೈ ಪಾಡೊಂದುಲ್ಲೇರು. ಮಾಮಿಗೆಲ್ಲ ಪ್ರವಾಸ ಫಾರ ಅಂತ ಪೊರ್ಲು ಅಂತ. ಪೊರ್ಲು ಮಲ್ಪುನು. ಡೈ ಪಾಣ್ಣು ತುಗ ಎಂಚಿతుಲ್ಲೇ. ಓ ಮೇಡಮ್, ಅಲ್ಲಿ ಚಾ ಬರೋಂದುಲ್ಲೇರ. ಚಾ ಇತ್ತೆ ಅರ್ಜೆಂಟ್ ಬ್ಯುಸಿ ಯಾರು ಅದಿತ್ತೆ. ಚಾ ಪಾರ್ನಾಗನೆ ಡೈಲ ಪಾಡ್ದ ಅವಡು, ಚಾ ಪಾರ್ನಾಗ ಆದ ಅವಡು. ಬೇಜ ಮಾರುಂಡು. ಇತ್ತೆ ಬೇಲೆ ಬರೋಂಡಾರೆ. ಅರೆ ಅರೆ, ಪಾಡ ಡ್ರಾಪ್ ಉಲತ್ಲ ಎಂಚನವ್ರಿಗೆ ಬೊಲ್ದು ಬೊಲ್ದು. ಎದುರು ಬುಲ್ದು ಹೊಲ್ದುಂಡು ಮಸ್ತ್. ಆ ಕಪ್ಪಾಪುಂಡು ಡೈ ಎಂತ ಶಾಂಪ್ ಅತ್ತ? ಮಾಮಿಗೆ ಡೈ. ಮಾಮಿ ಡೈ. ಮಾಮಿ ಡೈ ಪಾಡಿಯರು. ಬೊಲ್ದಿತ್ತ ಕಪ್ಪ ಇದ್ದ. ಓ ನೆಟ್ಟೆ ಇದ್ದ. ಇಂಚಿಗ್ಲೆ ಹೆಂಗೆ ಹೋಗ್ತಾ. ಸರಿ ಕಡೆ ಆಗ್ಬಿಡ್ತದೆ, ಸರಿ ಕಡೆ ಆಗ್ಬಿಟ್ಟಿದೆ. ಎಟ್ ಅಡ್ಡೆ ಇಂಚ ಇಂಚ ಮಲ್ತದ್ದು ಬನ್ನ ಅವು. ಇಲ್ಲೇ ಪಾರ್ಲರ್ ಬೋರ್ಡ್ ನಿಜ ಮೂಲ ಇಲ್ಲ. Shampoo, shampoo. ಹ್ಞೂ. ಚಾ ಚಾಕ್ಲ ಊರು ಮಾರೆ ಡೈ. ಯಾಕೆ ಡೈ ಅತ್ತಿ? ಅವು ಶಾಂಪು ಒಂಜಿ ಪೊಡಿ ಅಂಡ ಪಂಡ್ರ. ಯಾವ ಬೇ? ಏನಯ್ಯ ಡೈ? ಅಕ್ಷರಿಗೆ. ಎಲ್ಲ ತುಲ್ಲಿ. ಹಾಯ್ ಬನ್ಲೆಗೆ. ಹಾಯ್. ಎಂಚೊಲ್ಲರು? ಹಾ, ಎಂಚೊಲ್ಲರು? ಇಲ್ಲ, ಬ್ರಾಸ ಬರ್ಪರಿ ಬರ್ಪರ್ನ ನಾಲ್ವರೆಕ್ ಬಲಿ. ಬಯ್ಯಾಡ ಕಾಂಡೆನ? ಕಾಂಡೆ ನಾಲ್ವರೆಕ್. ಅಂಚ ಆರ್ ಇನಿ ರಾತ್ರಿ ಡೈಪಾಡ್ ಮೀದ್ ಗುಲ್ಬೆರ್ಗೆತ. ಅರಿತ ಇನಿ ಜೆಪ್ಪು ಜೇರ್ತುಲ್ಲೆ. ಇನಿ ಆರೆಗ್ ನಿದ್ರೆ ಇಜ್ಜಿ ರಾತ್ರೆ. ಪಂಡ ಎಲ್ಲ ಟೂರು ಬಾರತ್ತ. ನಿಕ್ಲು ಬತ್ತಾನು ಅಂತ ಖರ್ಚು ಪೂರ ಎನ್ನ ತೂವೊಡು. ಖರ್ಚು ಈರ್ ತೂಪುನ. ಬರೋಡು. ಈರ್ ತೂಪುನ ಬತ್ತನಾಗ್ಲತ್ತು ಕೂಡ. ಮಾಮಿನ ಕುಜಲ್ದುಲೆ. ಅವು ರಡ್ಡ್ ಜೊಟ್ಟು ಕಟ್ಟಡಿ, ಅಂಚಿರ್ದು ಒಂಜಿ, ಇಂಚಿರ್ದು ಒಂಜಿ. ಹಾ, ಮ ಕಟ್ಟಿಗೆ. ಪಕ್ಕ ಬೊಟ್ಟಿಯ ಅಡಾಪುನ. ಎರಡು ಜೊಟ್ಟು, ಮಾಮಿನ ಎರಡು ಜೊಟ್ಟು. ಅಪ್ಪಗೆ ಹೆಲ್ತಿ ಆಡ್ಕೊಂಡಿಯ ಮುಟ್ಟ ಚಪ್ಪ ಕೈ ಕೈ ಕಪ್ಪ ఉండవు. ಹಾ, ಶಾಂಪು ಮುಟ್ಟೊತ್ತಿ ಕೈ ಕಪ್ಪ. ಮಾಮಿ ಮಾಮಿ ಕಟ್ಟೋಡಿ. ಕೈ ಕಪ್ಪ ಮುಟ್ಟೊತ್ತಿ. ಅವರಿದ್ದು. ಮಾಮಿನ ಎರಡು ಜೊಟ್ಟು, ಎರಡು ಕೈ ಜೊಟ್ಟು. ಕಪ್ಪ ತುಲ್ಲೆ. ಮಾರಯ್ಯ, ನರಕಾಪುಂಡು, ಕೈ ಕಪ್ಪ ಕಪ್ಪ ಉಂಡು. ಎರಡು ಜೊಟ್ಟು ನೋಡಿ. ಅಲ್ಲ, ಕಪ್ಪ ಮುಟ್ಟೋಚಾ? ಏನಾದ್ರೆ ಕೈ ಕೈಕ್ ಪಾಡೊಂದು ಹೆಚ್ಚು ಹೆಚ್ಚು ಸಾಕಾಯ್ತು ನಿಂತು. ಎರಡು ಕೊಂಬು ಅದು. ಗೊತ್ತಾಗ್ತದೆ, ಲೈಟ್ ಬೊಲ್ದು ಇತ್ತಲ್ಲ ಕುಜ್ಜಲು ಬೊಕ ಬೊಲ್ದು ಬೊಲ್ದು ರಿಂಡಿಗೆ ಗೆತ್ತ. ಎದುರುಂಡ ಅಂದ್ ಬೊಲ್ದು ಬೊಲ್ದು. ನನಗೆ ವಾಡಾಡು ಬೋರಿದ್ದು ನಾವು. ಎಂಕ್ ಕೊಡ್ಚು ಮಾರ್ರೆ, ಯಾನ್ ಟೂರು ಹೋಗ್ಚಿ. ಕೇಂಡೇರೆ ನಮ್ಮಲ್ಲ ಬರ್ಪರಂದು ಜನ ಎರಡು ಜನ ಅವಡಿಗೆತ್ತ, ಎರಡು ಜನ ಕಮ್ಮಿ ಇಲ್ಲ ಗೆತ್ತ. ಖುಷಿ ದೊಡ್ಡ ಕುಜ ಕಾಪಾಂಡ್ಲ ಕಾಪಾಂಡ್. ಅಪ್ಪ, ನಿನ್ನ ದೊಡ್ಡಕ್ ರಟ್ಟು ಕೊಂಬು ಹೋದನು ಬೇ. ಎಲ್ಲ ಟೂರುಗು ಪೋರ ರೆಡಿ ಆವೊಂದುಂಡು. ಇನಿಯೇ ಮಾಮಿನ ಮರ್ಮಲ್ ರೆಡಿ ಆಲ್ಪುಂತುಲೆ. ಎಲ್ಲ ಪೋರ ಮಗಳ ಇನಿಯ ನಿದ್ರೆ ಅಜ್ಜ ಅಂದು ತುಲೆ. ಬಾಬು ರೆಡಿ. ಬಾಬುಲ ರೆಡಿ ಆತೆ. ಇನಿ ರೆಡಿ ಒಂದುಂಡು. ಎಲ್ಲ ಪೋರ ಎಲ್ಲ ನಾಲರೆಕ್ ಪಿದಾಡ್ರಗ್ಗೆ. ದೂರ ಎಲ್ಲ ಟೂರುಗು ದೂರ ಪೋರ ಪೋರ ಉಂಡು. ಓಯ್ ಅಮ್ಮ. ಹೀಗೆ ಫನ್. ಅಮ್ಮ ಮೇಡಮ್. ಹೀಗೆ ಫನ್ ಆಯ್ತಾ ಮಗತೆಗೆ? ಗೋಕರ್ಣ ಬೊಕ್ಕ ಗೋಕರ್ಣ ಕುಂಬಾಶಿ ಪೂರ ಪೋಡ್ ಪೋರ ಇಪ್ಪೊಡು. ಅರೆಗ್ ಪೋಪುನು ಮಾತ್ರ ಅರೆಗ್ ಒಡೆ ಪೋಯಿನಿ ದಾದ ಅಂದೆ ಗೊತ್ತಾಪು ಜತೆ. ಆ ಅಲ್ಲ ಆಯ್ಲ ಪೂರ ರೆಡಿ ಮಲ್ತೊಂದುಲ್ಲೆ. ಅಯ್ ಕಬ್ಬೆ ಪೂರಂದೆ ಪೂರ ರೆಡಿ ಮಲ್ತೊಂದುಲ್ಲೆ ಇದೆ. ಅತ್ತ ಓಯ್ ಓಯ್, ಈ ಪೋಪುನು ಮಾತ್ರ ಅತ್ತ. ಪೋಪುನು ಬಂಜಾರು ನಸು ಮಲ್ಪುನಿ ಅಲ್ಪ ದೇವಸ್ಥಾನ ಪೂರ ಬೊಕ್ಕದ ಅಲೆ. ಪಿನ್ನಿಜ್ಜಿ ರಡ್ಡ್ ಎತ್ತುನ. ರಡ್ಡು ಹೊಡೆಯಲ್ಲ ಈ. ಹಾ, ಈ ಮನೆ ರಡ್ಲ ಪಾಡಿ ಅಂದ್ ಒಂಚಿತ್ತು. ಓಡು ಓಡು ನಾನೊಂಜಿ. ಉಂಡು ಉಂಡು. ಇನ್ನು ಮಾಡ್ತೀನಿ. ಒಂಜಿ ಮುಳ್ಳು, ಒಂಜಿ ಮುಳ್ಳು. ಕಾಂಡ ರಡ್ಡು ಯಾವುದು? ಆಗಲ ಬಾರಿ ಖುಷಿ ಆತನು ಟೂರಿಗೆ ಹೋಗ್ನ. ನನ್ನ ಭಿನ್ನ ಏನಾಕೆ ನನ್ನ ಮೂರು ವೇಳೆ ಪಾಡ್ರಜ್ಜೆ. ಮೆನಾಯ್ಜೆ ಮುಳ್ಳು. ಇತ್ತೆ ಸೀರೆ ಹುತ್ತದೇರು ಜೆಪ್ಪನಾರ ಬಯಲೆಲ್ಲ ಹಾಕೊಂಡ್ ಸೀದಾ ಪೋರ ಹಾಪುಂಡತ್ತ ಅಂದ್ ಸೀರೆ ಹುತ್ತಂತ ಜೆಪ್ಪಲೆ. ಅತ್ತು ಮೂರು ಇಚ್ಚಾದ ಇನ್ನು ಆಡ್ರೆ. ಐತೆ ಬೀನು ಕೊನಾತು ಜರಿಗಿರಿ. ಪಿನ್ನು ಉಂಡೆ. ಹ್ಮ್, ಕೊನಲೆ. ಅವು ಉಂಡಿ ಫಾಸಿಡಿ. ಪರ್ಸು ಟೂರ್ the preparation ಎಂಚ ಒಂದೊಂದು ತುಲೆ. ಸಾರಿ ಸಾರಿ. ಸಾರಿ ಸಾರಿ. ಟೂರ್ the preparation. ಸೀರೆ ಮಿತ್ತು ಸೀರೆ ತುನ್ನ. ಸೀರೆದ ಮಿತ್ತು ಸೀರೆ. ನನ್ನ ಸೀರೆದ ಮಿತ್ತು ಒಂಚೂಡಿ ಬಾಡ್ಲೆ ಚಳಿ ಕೆಡ್ಡೆ ಆಪುಂಡು. ಸಟಾರ್ಲ. ಈ ಎಂಚಿನಂಬೆ ಬಿರೆಡ್ಡುನ್ನು. ಅಪ್ಪು. ಹಾ, ನನ್ನ ಪಿನ್ನು ಇಜ್ಜೆತ. ಉಂಡು. ಹಾ, ಇದು ಪಾಡ್ರೆ ಪಕ್ಕ ಓ ಅಪ್ಪು ಇಪ್ಪುಂಡೆ. ಈ ಗಟ್ಟಿ ಬತ್ತೊಂದಿ ಈ ಗಟ್ಟಿ ಹೋಯ್ತು ಬಿಡ್ಲೆ. ಆ ಎಂಚ ಹೋಯ್ತು ಬಾಡು ತುಕ ಮುಂದೆ ಬಿಟ್ರಲ್ಲ ನೀರು ಸೋಕೋದು. ಆಯ್ತು ಜಾವ ಸಾರಿ ತುಕ ಉಡೋರ. ಅರಿഞ്ഞ ಒಂದು ನೀರು ಬಿಟ್ಟು ಜಾನು ನೀರು ಉಂಡು ನೀರು ಬಿಟ್ಟಾರು ಎರಡು ಬಿಟ್ಟುಂಡು. ಎಂಚಿನ ಟೂರು ಟೂರು ಟೂಲು ಟೂಲು ಎಲ್ಲ ಟೂಲು ಉಂಡು ಟೂಲು. ಬೇಗ. ಟೂರ್ the preparation. ಅಪ್ಪೋ. ಆ ಹೆಲ್ಪ್ ಮಲ್ಪು ನಿಕ್ಲೆಗ್. ಎಂಚಿನ ಹೆಲ್ಪ್ ಯಾ ಸಕ್ಕು ಕಂತಾಡ ಕಂತುಜಿ ಪಿನ್ನು. ಅವು ಹೋಯ್ತು ಮಿತ್ತು ಪಾಡೋರಿಗೆ ಅವು ಹೋಗಿನ ಅವರು ಕಿತ್ತು ಅಂದ. ಈ ತೋಜಲ್ಲ ಅಲ್ಲಿ ಪೊಣ್ಣುಲ ಕಡೆ ಮಲ್ಪಿರಿ ಮೇ ಸತ್ಯ ಅಲ್ಲ. ಹತ್ತು ಮೂರು ಮಿತ್ತು ಬಾಡ ಮಿತ್ತು ಗೊಲ್ಪನ ತೋಜ್ಜಾತ. ಈ ತೋಜನೆ ನಮ್ನ ಮಾತ್ರ ಪಿನ್ನು ಸೀರೆ ಪಾಡುವೇರಿದೆ ಮಾಮಿನ ಹೊಸತ್ತಿಯ ಆರೆ ಪಿಡಾಡ್ ಪೋಡು ಬೀಟ್ವೆಗಾಗೆ ಓಡವು ನಾನು ಪಿನ್ನು ಓಜರಲ್ಲಿ ಬೊಕ ಸೈಡ್ ಓಜರಲ್ಲಿ ಮೇಯ್ ಓಜರ ಬಲ್ಲಿ ಯಾರ ಮತ್ತೆ ಸ್ಟೈಲ್ ಉಂಡಿಯ ಏತು ಶೋಕ್ ನೇರಿಗೆ ಗುಳ್ಳುಂದುಲ. ಸೂಪರ್ ಸೂಪರ್ ಎಂಚಿನ ಸರಿಯಾಗಿ. ನನ್ನ ತೂಕ ನನ್ನ ಪೂರ ಏನ ಪ್ರಿಪರೇಷನ್ ಉಂಡು ತುಕ. ನೀ ಖುಷಿ ಆಪುಂಡು ಪ್ರವಾಸ ಅವರ? ಖುಷಿ ಆಗುದು ಸರಿ ಆಗು. ಚಲಿ ಹ್ಮ್ ಏತ್ ಜನ ಅಲ್ಲಾರು? ಇರುವುದು. ಇರುವ. 21 ಆಯ್ತು ಇರುವುದು. 21 ಇದು ಪುಜಾರ್ ಮಾಡ್ಸಿ. ಗಾಡಿಗೆ ಏತ್ ಕೊರ್ರ? 1000. 1000ನ? ಒಡೆಗು ಪೂರ ಗೊತ್ತುಂಡ? ಗೊತ್ತಿಲ್ಲ. ಒಟ್ಟಾಗ್ಲು ಪೋಪೆರ್ ನೀರ್ಲ ಪೋಪೆ. 1000. ಬಿರವಾರ್ನಾಗ ಏತ್ ಬರ್ತಾವ? ಈನ ಕೊನಪ್ಪರ್ ಈನ ಕೊನಪ್ಪರ್ ಖಾಲಿ ಪೋಪು ಬರ್ಪುನ ದಾಲ ಪ್ರವ ಟೂರ್ ಪೋಯಿನ ಇರು ವರ್ಷಲ ಪೋಪಾರು ಮಾರ್ರೆ. ಪೋಯಿ ಪೋತಾರತ. ಪೋಯಿ ಸರ್ತಿ ದೂರ ಹೋಗ್ತನು. ಹಾಂ. ಸರಿ, ಬಂದಿರ ಒಂದು ಬಾಯಿ ಬರ್ತದೆ. ಮೈಸೂರು ಗತ್ತ. ಮೈಸೂರು. ಮೈಸೂರು ಏನಾಗಣದಾರ? ಮೈಸೂರು ಸುಮಾರು ಕೊಡೋದು ಗೊಬ್ಬುನ. ಹ್ಞೂ. ಇತ್ತೆ ದಾಳ ಇದ್ದ ಹೋಗಿ ನಾನು. ತೇಜ ಇನಿದಾನೆ ಗಣಪರ್, ಇನಿದಾದ ಗಣಪರ್. ಇತ್ತೇನು ಕಾಣಾರಾಗುಂಡವು ಪೋಡವು ಏನೊಂದು ತೂಡು. ಓ, ಅಂಚ ಬೊಕ್ಕ ಅಂಡು. ಹ್ಞೂ, ಇಲ್ಲ, ಮೊಬೈಲ್ ಉಂಡು. ಮೊಬೈಲ್ ಬ್ಯಾಗ್ ಉಂಡು. ಫೋನ್ ಅಲ್ಪಲೆ. ಬೊಕ್ಕ ಬಸ್ವಾ? ಹ್ಞೂ. ಹಾಂ, ಬಸ್ಸು. ಚಳಿ ಇಜ್ಜಡೇನಿ ಜಿಂದ, ಚಳಿ ಜೋರು ಇಪ್ಪುಂಡು ಅತಾ. 3 ಗಂಟೆಗೆ ಲಕ್ಕದೇರು, 3 ಗಂಟೆಗೆ ಲಕ್ಕದು ಮೀದು ಪೂರ ರೆಡಿ ಆದ್ ಪಿದಾಡ್ದು ಕುಲ್ದೇರು ಗಂಟೆ 4:30 ಅಂಡ್. ಇದೊಂಜಿ ಖುಷಿ ಟೂರ್ ಪೋಪುನ. ಬಚ್ಚಿರ ದಿನ ರಜೆ ಅವಳು. ಹಾಂ ಹಾಂ. ಹಾಂ. ಬೊಕ ಆನಿದ ಲೆಕ್ಕ ಅವು ನೀನಾತಂಡು. ಸರಿ, ಬ್ಯಾಗ್ ದೆಪ್ಪು, ಬ್ಯಾಗ್ ಹಾಕೊಂಡು ಹೋಗ್ಬೋದು. ಅನಿದಾದಾತಂಡು. ಅನಿದಾದಾತಂಡು. ಅವಳ ಕೊನೆ ನರಕ. ಮೈಸೂರು ಬಚ್ಚಿರ ದೊಟ್ಟೆ ಪೋತುಂಡು ಅತಾ. ಅವ ಹಾಗೆ ಹೋಗ್ತುಂಡು. ತಾಲ್ದು ಹೋತನತ್ತೋ. ಇನಿ ಜಾಗ್ರತೆ ಅವ ಬಚ್ಚಿರ. ಹಾಂ, ಇರೇ ಕೆಮ್ಮುಂಡಲ್ಲ. ಓಯ್. ಸರಿ. ಚಳಿ ಚಳಿ. ನಾನು ಪಿದಾಡ್ಯಾರ ರೆಡಿ ಆಂಡ. ರೆಡಿ ಆಂಡ್ ಬಟ್ಟು ಹೋಗಿ. ಗಂಟೆ ಎಲ್ಲ 4:30 ಒಂದು ಬರ್ತದೆ. ಆತುಜಿ. ಆಂಡ್ ನಾನೊಂದು 5 ನಿಮಿಷ ಎಪ್ಪನಾತೆ. ರೆಡಿ ಆಂಡ್ ಇತ್ತಗಳು ಬರ್ಪೇರು ಪಿದಾನಿ. Okay okay, happy journey. Thank you ಮಲ್ಲೆ. Thank you. ಹ್ಞೂ, ಬೊಕ್ಕ ದೂರ ಪೂರ ಪೋಯಿ ಅಂದ್ ಬಯ್ಯಾಡ ಹೊತ್ತು ಪನೊಂಡು. ಬಾಯ್. ಬಾಯ್, ಬಯ್ಯಾಡ ಪೋದು ಪನೊಂಡು ಬರ್ತದೆ ದೂರ ಪೂರ ಪೋಯಿ ನಿಂದು. ಹ್ಞೂ.